ಹಾಯ್ ಬೊಕ್ಕ ಮಾತೆ ಅಂಚಲ್ಲಾರು ಇನಿ ನಿಕ್ಲೆ ಮಾತೆರೆಗ್ಲ ಸೊಲ್ಮೇಲು ಫಸ್ಟ್ಗೆ ಬೊಕ್ಕ ಕಮೆಂಟ್ ಮಲ್ದಿನಕ್ಲೆಲ್ಲ ಅಂಚನೆ ಮಾತೆರೆಗ್ಲ ಸೊಲ್ಮೇಲು ಬೊಕ್ಕ ಒರಿಗೆ ಏಂದೇರು ಈರ್ ನಮಗೆ ಏನು ಪಣ್ಣದು ಕ್ವಶನ್ ಮಾರ್ಕ್ ಪಾಡ್ದೇರು ಅಂಡ ವಿಷಯ ಹೆಂಚಿನ ಪನ್ನಗ ನಮ್ಮ ಆಯನು ಮೇನೊಂದು ತೋಜಾದುಜ ಮಾತೆರೆಗ್ಲ ಪನ್ಪಿನಿ ಬಾಲೆಲೆಗಾವಡು ಕಣ್ಣನಗಾವಡು ಅಥವಾ ನನೋರ್ಯಗಾವಡು ಒರಿಯರೆಗೆ ಒಂದೊಂದು ಥರ ನಮ್ಮ ಪನ್ಪುಜ ಮಾತೆರೆಲ್ಲ ಎಡ್ಡ ಓಡೊಂದು ನಮ್ಮ ಒಂಜಿ ಓಲ ವಿಷಯ ಪನ್ಪಿನಿ ಒಂದು ಕೋಟದ ವಿಡಿಯೋದ ಬಗ್ಗೆ ಪನ್ನೊಂದುಲ್ಲ ಅಂಡ ಬೊಕ್ಕ ಕಮೆಂಟ್ ಮಲ್ದಿನಕ್ಲೆ ಮಾತೆರೆಗ್ಲ ಸೊಲ್ಮೇಲು ಅಕ್ಲ ಮನಸ್ಸುಡುತ್ತಿನ ಕೇಳಿನ ಇಷ್ಟನೇ ಅದಲ್ಲ ಇಷ್ಟತ್ತುಂದತ್ತೆ ಬೊಕ್ಕ ಇನಿ ನಮ್ಮ ದಾದ ಮಲ್ಪುನ ಅಂದೆ ನಮ್ಮೊಂಜಿ ಅರ್ಜೆಂಟ್ಗೆ ದಾದ ಮಲ್ಪೊಲಿ ಒಂಜಿ ಆರೋಗ್ಯಲ ಒಪ್ಪೊಡು ಅಂಚನೆ ಅರ್ಜೆಂಟ್ಗೆ ಆಪಿನ ಅಲ್ಕಲಾವಡು ಅಂಚಾದಿನಿ ಒಂಜಿ ಪಲಾವ್ ಮಲ್ಪಗಂದೆ ನಮ್ಮ ಇನ್ನೊಂಜಿ ಪಲಾವ್ ಮಲ್ಪಗತೆ ಅಂಚಂಡ ಎಂಚ ಮಲ್ಪುನ ತೂಕನೆ ಪೋಯ್ ಅಂಚಂಡ ಇನ್ನು ಒಂಜಿ ಪಲಾವ್ ಮಲ್ಪಗಂದುಲ್ಲ ಅವು ಪುದೀನ ಪಲಾವ್ ಅವು ನಮ್ಮ ಆರೋಗ್ಯಗೂ ಈ ಡೈಜೆಷನ್ ಪೂರ ನಂಗೆ ಜೀರ್ಣಶಕ್ತಿಗೆ ಪೂರ ಭಾರಿ ಎಡ್ಡೆ ಐಕು ತೊಲೆ ಪುದೀನದ ತೊಂದೆ ಸಾಧಾರಣ ಒಂಜಿ ಅರ್ಧ ಕಟ್ಟಿಡ್ದು ಒಂಚೂರು ಕಮ್ಮಿ ಉಂಡು ಆತು ಪುದೀನದ ತೊಂದೆ ಬೊಕ್ಕ ಕೊತ್ತಂಬರಿ ಸೊಪ್ಪು ಐತ ಒಂಜಿ ಅರ್ಧ ಯಾವುಂಡು ಅಂಚ ಒಂದು ಕಾಯಿ ಮುಂಚಿ ಯಾನೊಂದು ಐನು ಕಾಯಿ ಮುಂಚಿದೆ ತೊಂದೆ ಬೊಕ್ಕ ನಿಕ್ಲೆನ ಖಾರ ತಕ್ಕ ನಿಕುಲು ಪಾಡ್ಲೆ ಬೊಕ್ಕ ತೂಲೆ ಒಂದು ಟೊಮೆಟೊ ಬೊಕ್ಕ ನೀರುಳ್ಳಿ ಟೊಮೆಟೊ ಒಂಜಿ 2 ಟೊಮೆಟೊ ನೀರುಳ್ಳಿ ಮಲ್ಲ ಒಂಜಿ ಅವು ಇಜ್ಜಿಡ ಪಾಡೊಲಿ ರಡ್ಡುಲ ಪಾಡೊಲಿ ತೊಂದರೆ ಅಜ್ಜಿ ಈತೆನ್ನ ಮತ್ತೆ ಮಿಕ್ಸಿ ಮಲ್ಪೊಡು ಬಣ್ಣಗ ಅವೇನು ಕಡೆವು ನೋಡು ಕಡೆದ್ದೆ ತೊನ್ಗ ಇತ್ತೆ ನಮ್ಮ ಒಂದು ಕಡೆದಿದ್ದೆ ತೊಂಡ ಕಡೆವನು ಪಣ್ಣ ಮಸ್ತ್ ಸಣ್ಣ ಮಲ್ಪೊಡು ಒಂದು ಉಜ್ಜಿ ತರಿ ತರಿ ಯಾವುದು ಬೊಕ್ಕ ಒಂದು ತೊಲೆ ನೀರುಳ್ಳಿ 2 ನೀರುಳ್ಳಿ ಅವೇನು ಮಲಮೆಲ್ಲ ಮೂರ್ದೇನು ಅಂಚನೆ ಕ್ಯಾಪ್ಸಿಲ್ ಅಂಚನೆ 2 ಉಂಡೈಟ್ ಬೊಕ್ಕ ಲಿಂಬೆ ಒಂಜಿ ಒಂದು ಇತ್ತ ನಮ್ಮ ಒಂತೆ ಫ್ರೈ ಮಲ್ಪೊಡು ಲಿಂಬೆನತ್ತು ಈ ಕ್ಯಾಪ್ಸಿಲ ನೀರುಳ್ಳಿಲ ಒಂತೆ ಫ್ರೈ ಮಲ್ಪೊಡು ಬೊಕ್ಕ ನಮ್ಮ ಅರಿದೆ ಕದಿ ಒಂದ ತಲೆ ಅರಿದೆ ಕದಿ ಒಂದು ಅರಿ ಪೂರ ಉಂಡತೆ ಅಕ್ಲಕ್ಲೆ ಬೋಡುಕಿನಾತು ನೆಟ್ಟೊಂಜಿ 4 ಲೋಟ ಪಾಡ್ದಾನ ಈ ಜಿಡ ಒಂತೆ ಜನ ಪುನಕ್ಲೆ ಪುರಾಣ ಒಂಜಿ ಲೋಟದಲ್ಲ ಪೂರ ಮಲ್ಪೊಲಿ ಒಂಜಿ ಲೋಟದ ಮಲ್ಪನಾಗ ಪುದೀನ ಕೊತ್ತಂಬರಿ ಸೊಪ್ಪು ಅಂಚನೆ ಈ ಕ್ಯಾಪ್ಸಿ ನೀರುಳ್ಳಿ ಒಂದು ಪೂರ ಕಮ್ಮಿ ಪಾಡೋನಲ್ಲಿ ಒಂಜಿ ಲಯ ಉಂಡು ಅರ್ಧ ಲಯ ಉಂಡು ಅಂಚ ಒರಿ ಮಾತ ಉಪ್ಪುನಕ್ಲೆ ಗಂಡ ಒಂಜಿ ಅರ್ಧ ಲಯ ಯಾವು ಅರ್ಧ ಕ್ಯಾಪ್ಸಿ ಅರ್ಧ ನೀರುಳ್ಳಿ ಅಂಚ ಪೂರ ಯಾವುಂಡು ಲಿಂಬೆಲ್ಲ ಅಂಚನೆ ಒಂತೆ ಯಾವುಂಡು ಒಂದೊಂಜಿ ಪಕ್ಕ ನಮ್ಮ ಮಲ್ಪೊಲಿ ಬೊಕ್ಕ ಒಂದು ಆರೋಗ್ಯಗೂ ಮಸ್ತ್ ಎಡ್ಡಂದಿ ಅನ್ ಮಲ್ತೊಂದುಲ್ಲೆ ಮಲ್ಪುಗತೆ ಎತ್ತೆ ತೊಲೆ ಪುದೀನ ಪಲಾವ್ ಮಲ್ಪರೆಗೆ ನಮ್ಮ ಎಣ್ಣೆ ಪಾಡ್ದವಂತ ಇತ್ತ ನೀರುಳ್ಳಿ ಪಾಡೊಂದುಲ್ಲ ಈ ನೀರುಳ್ಳಿ ನಮ್ಮ ಸದಾ ಫ್ರೈ ಮಲ್ತಲ್ಲ ಯಾವು ಮಸ್ತ್ ಕೆಂಪು ಕಾಯಿನ ಬಿಡ್ಸಿ ಉನೇನು ನಮ್ಮ ಒಂದು ಒಂತೆ ಫ್ರೈ ಮಲ್ಪಗ ಇತ್ತೆ ತುಲೆ ಈ ತಂಡ ಯಾವು ನಮ್ಮ ಅವೇನು ದೆಟ್ಟಿದೀವನ್ಗ ಇತ್ತ ನಮ್ಮ ಒಂದು ಕ್ಯಾಪ್ಸಿಕಮ್ ಅವೆಲ್ಲ ಅಂಚೆಲ್ಲ ನಮ್ಮ ಮೌತಿಗೆ ಸಾಧಾರಣ ಒಂತೆ ಕಲ್ಪೊಡು
ಸಣ್ಣಗೆ ಅವಲು ಅಂಚನೆ ಕೆಂಪು ಹಾಕಿನ ಬಿಟ್ಟು ಒಂಟೆ ಅದಾದ ಇಟ್ಟಂಡ ಯಾವು ತುಲೆ ಒಂದು ಈಟು ಬಾಡ್ಲು ಒಂದು ನನ್ನ ಯಾವು ಬೆಸಬೇಕ ನಮ್ಮ ಇತ್ತ ಬೀಜ ಪಾಡ್ದು ಕೆಂಪನಾಗ ದ್ರಾಕ್ಷಿ ಪಾಡೆ ಇತ್ತ ದೆಪ್ಪುಗ ಯಾವು ಇತ್ತೆ ತುಲೆ ಕುಕ್ಕರ್ ಬೆಚ್ಚವರೆದೀತೆ ಪನ್ನ ನಮ್ಮ ನಕ್ಕಿ ಎಣ್ಣೆ ಪಾಡುಜ ನಮ್ಮ ಒಂದು ಬೆಚ್ಚ ಐಸತ್ತೆ ನತ್ತ ಪಸೆ ಪೋಯಿನಿ ನಮ್ಮ ಅವು ಕಡೆದೀತತ್ತೆ ಅವೇನೆ ಪಾಡುಗ ಒಂದು ಮಸ್ತ್ ಸಣ್ಣ ಆತಜೆ ಎಣ್ಣೆ ಕಡೆ ಪಂಡೈತೆ ಮಸ್ತ್ ಸಣ್ಣ ಮಲ್ದಜೆ ಒಂತೆ ಸಣ್ಣ ಒಂದೇನೊಂಚೂರು ಸ್ಮೆಲ್ ಪೋನಟ ಒಂಚೂರು ನಮ್ಮವೇನೆ ಮೂಪುಗ ತುಲೆ ನೆತ್ತ ಕಲರ್ಲ ಚೇಂಜ್ ಆಂಡ್ ಬೊಕ್ಕ ನೆತ್ತ ಸ್ಮೆಲ್ಲೆಲ್ಲ ಪೋಣನ್ನೆನ್ನುವೆ ಇತ್ತೆ ನಮ್ಮ ಅರಿ ಸೇರ್ಪಾಗ ದೆಕ್ಕದೀತಿನ ಅರಿನ ಇಪ್ಪಾಡ್ಗ ಇನ್ನೇನು ಸರಿ ಮಿಕ್ಸ್ ಮಲ್ಪುಗ ಮಲ್ತದೆ ನಮ್ಮ ಐಕ ಬೋಡು ತಿನ್ನತ್ತ ನೀರು ಗೊತ್ತುಂಡತೆ ನಮ್ಮ ಮಾಮೂಲಿ ಅರಿಕಂಡ ಒಂಜಿ ಲೋಟೆಗೆ 2 ಲೋಟ ನೀರು ಬೊಕ್ಕ ಸೋನ ಮೊಸರು ಗಂಡ 2 ಲೋಟೆಗೆ ಒಂಜಾರ ಲೋಟ ನೀರು ಪಾಡ್ದು ನಮ್ಮ ಪಾಡ್ನು ಯಾನು ಮಾಮೂಲಿ ಅರಿ ತನ ಮಲ್ತೊಂದುಲ್ಲ ಇನಿ ಇತ್ತು ನೀನು ಸರಿ ಮಿಕ್ಸ್ ಮಲ್ಪೊಡು ಮಿಕ್ಸ್ ಮಲ್ತದು ಒಂಜಿ 2 ನಿಮಿಷ ಆವೋಡು ಅದು ಬೊಕ್ಕ ನಮ್ಮ ನೀರು ಸೇರ್ಪಾಗ ಇತ್ತ ನಮ್ಮ ನೆಕ್ಕ ನೀರು ಸೇರ್ಪಾಗ ನೆಕ್ಕಿತ್ತ ನಮ್ಮ ಒಂಜಿ 2 ಸ್ಪೂನ್ ದಾತ ಎಣ್ಣೆ ಪಾಡೋಡು ನಾನು ತಾರಾಯ್ದ ಎಣ್ಣೆ ಪಾಡೊಂದುಲ್ಲೆ ಪಂಡ ತಾರಾಯ್ದ ಎಣ್ಣೆ ನಂಗೆ ಆರೋಗ್ಯಗಳ ಎಡ್ಡೆ ಸ್ಮೆಲ್ಗಳ ಒಂದು ಎಡ್ಡೆ ಸ್ಮೆಲ್ ಕೊರ್ಪುಂಡು ನಮ್ಮ ನನ್ನ ರುಚಿಗೆ ತಕ್ಕ ಉಪ್ಪು ಪಾಡ್ಗ ಒಂಜಿ ಚೂರು ಅರಶಿನ ಪಾಡ್ಗ ಒಂಚೂರು ಗರಂ ಮಸಾಲ ಪಾಡ್ಗ ಒಂದು 1/4 ಟೀ ಸ್ಪೂನ್ ದಾತ ಇತ್ತೆ ಲಿಂಬೆ ಪಾಡ್ಗ ಲಿಂಬೆ ನಮ್ಮ ತೂದು ಪಾಡೋಡು ಪನ್ನಗ ಎಡ್ಡ ನೀರಿತ್ತಂಡ ಒಂಜಿ ಭಾಗ ಯಾವು ನೀರು ಕಮ್ಮಿ ಇತ್ತಂಡ ಒಂಜಿ ಲಿಂಬೆ ಪುಳಿ ಪಾಡೋಲಿ ಪನ್ನಗ ಅರಿಯೇತ್ ಪಾಡುವ ರೈತ ಮೆತ್ತುಂಡು ಒಂತೆ ಪಂಡ ಯಾವುಂಡು ಒಂಥರ ನಂಗೆ ಟೇಸ್ಟ್ ಎಲ್ಲ ಕೊರ್ಪುಂಡು ಯಾ ಮೂಲು ಒಂಜಿ ಭಾಗ ಅದು ಒಂಜಿ ಚೂರು ಪಾಡೊಂದುಲ್ಲೆ ಒಂಜಿ ಫುಲ್ ಪಾಡುಜಿ ನಾನೈತೆ ಒಂಜಿ 2 ನಿಮಿಷ ಇಂಚೆ ನೆಪ್ಪಡೆ ದಾಯ ಪನ್ನಗ ಒಂದೊಂದು ಚೂರು ಉಪ್ಪು ಕರಗಡೆ ಉಪ್ಪು ಕರಗಿ ಇನ್ನೆತ್ತು ಉಪ್ಪು ತೂಕ ಹೆಂಚಾತನಿಂದ ಇತ್ತ ತುಲೆ ಈ ಸಂದರ್ಭಡು ನಮ್ಮ ನತ್ತ ಉಪ್ಪು ತೂಡು ಇತ್ತ ಉಪ್ಪು ತೂಕ
ಒಂತೆ ಚಪ್ಪೆಂಡು ಒಂಚೂರು ಪಾಡ್ಗ ಚೂರು ಉಪ್ಪು ಪಾಡಿಯೆ ಇತ್ತೆ ಮಿಕ್ಸ್ ಮಲ್ತದ್ದು ಬಾಯ್ದಿಕ್ಕ ತುಲೆ ನಮ್ಮ ಪಲಾವ್ ಆತಂಡು ಒಂಜೇ ವಿಸಿಲ್ ಪಾಡ್ದೀನಿ ಮುಂದೇನಿತ್ತು ನಮ್ಮ ಪ್ಲೇಟಿಗೆ ಪಾಡ್ಗ ಸ್ವಲ್ಪ ಮೇಲೆ ಇಡಿ ಇತ್ತೆ ನಮ್ಮ ಎಕಡೆ ನೀರುಳ್ಳಿ ಏನು ಮಾಡ್ತಿತ್ತತೆ ಅವೇನು ಪಾಡ್ಗ ಕ್ಯಾಪ್ಸಿಲ ಪಾಡ್ಗ ಡ್ರೈ ಫ್ರೂಟ್ಸ್ ಎಲ್ಲ ಪಾಡ್ಗ ಇತ್ತೆ ತುಲೆ ರೆಡಿ ಆಂಡ್ ಒಂದು ನಮ್ಮ ಇತ್ತೆ ನಮ್ಮ ಮಾತೆರೆಗ್ಲ ಬಳಸ್ಕೊರೋಲಿ ಎಡ್ಡ ತೂನಾಗ ಎಡ್ಡ ಆತನು ತಿನ್ನಾಗ ಎಂಚಾತನು ತೂಡಾತಿ ಅಂಚಂಡ ತಿನ್ಕರಿ ಇತ್ತೆ ಎನ್ನ ಅಕ್ಕನ ಮಗಲ್ ತಿನ್ನೊಂದುಲ್ಲೇರು ಎಂಚಾತನೊಂದು ಕೇಂಡ ಎಲ್ಲ ಸೂಪರ್ ಆಗಿದೆ ಅಂತ ನಂದುಲ್ಲಾಲು ಲಾಯ್ಕ್ ಆತನಿಗೆ ಪಲಾವ್ ತುಯ್ಯಾರೆ ಇಷ್ಟ ಅಂಡ ಲೈಕ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಕಮೆಂಟ್ ಮಲ್ಪ್ಲೆ ಏರು ವಿಜಯ ಲಾಕ್ಸ್ಗೆ ಸಬ್ಸ್ಕ್ರೈಬ್ ಮಲ್ತು ಜನ ಹಾಕ್ಲು ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಎಲ್ಲ ಎಡ್ಡೆ ವಿಡಿಯೋ ಬರ್ಪೆ ಬಾಯ್.